ಹಾಯ್ ಫ್ರೆಂಡ್ಸ್, ಇನ್ನಿ ನಮ್ಮ ಗೋಧಿ ಹಿಟ್ಟಿದ ಒಂಜಿ ಸ್ನ್ಯಾಕ್ಸ್ ಪಾಪಡಿ ಎಂಚ ಮಲ್ಪುಂಡು ಬಂದು ತೂಕ ಒಂದು ಬೇಗ ಹಾಪುಂಡು 10-15 ನಿಮಿಷದಲ್ಲ ನಿಕ್ಲ ಮಲ್ತ ಹಾಪುಂಡು ಟೇಸ್ಟಿಲ ಹಾಪುಂಡು ಕ್ರಿಸ್ಪಿ ಇಪ್ಪುಂಡು. ಒಂಜಿ ಬೌಲುಡು ಒಂಜಿ ಕಪ್ ಗೋಧಿ ಹಿಟ್ಟಿದ ತೊಲ್ಲೆ ನೆಕ್ 1/4 ಚಮಚ ಓಮ, ಅರ್ಧ ಚಮಚ ಮುಂಚಿದ ಪೊಡಿ, ಉಪ್ಪು ರುಚಿಗೆ ಬೋಡಾಪನತ್ ಬೊಕ್ಕ ಎಣ್ಣೆ 2 ಚಮಚ ಎಣ್ಣೆ ಪಾಡಲೆ. ಎಣ್ಣೆ ಪಾಂಡ ಕ್ರಿಸ್ಪಿ ಹಾಪುಂಡು ಐಕತ್ರ ಎಣ್ಣೆ ಪಾಡ್ನು ನೆನ್ ಪೂರ ಮಿಕ್ಸ್ ಮಲ್ಪಲೆ. ಒಂಚೂರು ಮಿಕ್ಸ್ ಆಯ್ ಬೊಕ್ಕ ನಿಕ್ಕ ನೀರು ಪಾಡ್ಗ. ನೀರು ತೂಲೆ ಚಪಾತಿ ಹಿಟ್ಟಿಗೆ ಕಲಪುನ ಲೆಕ್ಕ ಕಲಪುಡು ಅವು ಅಂದಾಜಿಡು ನಿಕ್ಕಲು ನೀರು ಪಾಡುಲ್ಲೆ ಅಲ್ಲಿ ಇಂಚ ಕಲಪುಡು ಚಪಾತಿ ಹಿಟ್ಟದ ಅದಕ್ಕೂ ಇತ್ತು ನಮ್ಮ ಒಂದೆಲ್ಲ ಲಾಟ್ಗ ಉಂಡೆ ಮಲ್ತದ ತೊಲ್ಲೆ ಒಂಜಿ ಇಂಚ ಹಿಟ್ಟು ಪಾಡ್ದು ಲಾಟಲೆ ಚಪಾತಿದ ಲೆಕ್ಕ ಹೆಚ್ಚ ತೆಲುಪು ಲಾಟಡೆ ಅಲ್ಲ ಎಂಚ ಲಾಟದ ತೊಲ್ಲೆ ಶೇಪ್ ಮಲ್ಲೆಜ್ಜಿ ರೌಂಡ್ ಆವಡೊಂದಿಚ್ಚಿ ಎಂಚಲ ಹಾಪುಂಡು ಇತ್ತೆ ಒಂದಿ ಕೊಂಚ ಫೋರ್ಕ್ ಇಜ್ಜಿಂಡ ಊಲ ಕಡ್ಡಿ ಮೀನಿದ ತಂದು ಒಟ್ಟೆ ಮಲ್ಪಲೆ ಅಂಚ ಮಲ್ತ ಜಿಡ ಪೂರಿದ ಲೆಕ್ಕ ಉಪ್ಪುಂಡು ಐಕ್ ಒಂದು ಒಟ್ಟೆ ಎಂಚ ಮಲ್ಪೋಡು. ಇತ್ತೆ ನಮ್ಮ ಊಲ ಒಂಜಿ ಹಚ್ಚಿದೆ ತಂದು ಒಂಚ ರೌಂಡ್ ಕಟ್ ಮಲ್ಪುಗ ಇಟ್ಲೆ ಓ ಶೇಪ್ ಬೋರ್ಡ್ ಅವು ಶೇಪ್ ಮಲ್ಪೊಲಿ ಅಂಡ ರೌಂಡು ಲಾಯ್ಕ್ ತೋಜು ಅಲ್ಲೇ ಇಂಚ ರೌಂಡ್ ಮಲ್ತದಲ್ಲೇ ಇತ್ತೆ ಒಂದು ದೆಪ್ಪುಲೆ ಬರೇತ ಪೂರ ಎಣ್ಣೆ ಬೆಚ್ಚಾತಂಡು ಫ್ರೈ ಮಲ್ಪುಗ ಡೀಪ್ ಫ್ರೈ ಮಲ್ಪುಲೆ. ಗ್ಯಾಸ್ ಸ್ಲೋ ದಿಲೆ ಹೆಚ್ಚ ಜೋರ್ದಿ ಒಡೆ ಕರೆಂಟುಡು ಮೀಡಿಯಮ್ ಗ್ಯಾಸ್ಡ್ ಫ್ರೈ ಮಲ್ಪಲೆ. ಫ್ರೈ ಆಂಡ್ ಬೇಗ ಫ್ರೈ ಹಾಪುಂಡು ಒಂದಕ್ಕೆ ಹೆಚ್ಚ ಟೈಮ್ ತಾಗುಜಿ ತೆಲುಪು ಇಪ್ಪುಂಡದೆ ಅಂಚ ಆಂಡ್ ಫ್ರೈ ಆಂಡ್ ಕ್ರಿಸ್ಪಿ ಆದು ಬಾರಿ ಲಾಯ್ಕ್ ಹಾಪುಂಡು ಮಲ್ತುತುಲೆ. ಫ್ರೆಂಡ್ಸ್, ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.